ನಲಿತ್ ತೆಲಿಪುಗ ಬಲ್ಲೆಯ ನಮ ತೆಲಿತ್ ನಲಿಪುಗ ಬಲ್ಲೆಯ ಪರಿಪುರ್ಲ ಕಂಠದ ಕಾರ್ಯಕ್ರಮ ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭ ಪೂರ ಒಂಜಾದು ಸ್ಟಿಂಟ್ ಕಟ್ಟದು ಪೋಯಿ ನಂಚೆತ್ತಿನ ಉಡಲ್ಗೆ ಒಂಜಿ ಹೊಸ ಉಮೇದು ಕೊರ್ಪಿನಲ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ರೋಟರಿ ಕ್ಲಬ್ ಮುಲ್ಕಿ ಅಂಚನೆ ಶ್ರೀ ಸುಬ್ರಹ್ಮಣ್ಯ ಮಹಾಗಣಪತಿ ಸ್ಪೋರ್ಟ್ಸ್ ಕ್ಲಬ್ ತೋಕೂರು ಹಳೆಂಗಡಿ ಅಂಚನೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕೂಡ ಈ ಮಕ್ಕಳನ್ನ ಸಂಯೋಜನೆ ಭಾರತ ಸ್ವಾತಂತ್ರ್ಯದ ಅಮೂರ್ತ ಮಹೋತ್ಸವದ ಅಂಗವಾದ ನಡಪುನಂಚೆತ್ತಿನ ತುಳು ಪದಕಲೆಗೆ ನಲಿಪುನಂಚೆತ್ತಿನ ಪಂಥ ಅವಳ ಯೂಟ್ಯೂಬ್ ಸಾಮಾಜಿಕ ಜಾಲತಾಣಗಳು ಗೆಂಡಿನ ವಿಶೇಷವಾದ ಇನಾಮದೊಟ್ಟಿಗೆ ಅತ್ಯದ್ಭುತವಾದ ಪ್ರಚಾರದೊಟ್ಟಿಗೆ ನಡಪುನಂಚೆತ್ತಿನ ಈ ಪೊರ್ಲ ಕಂಠದ ಲೇಸಡ್ ಮಾತ ಜೋಕುಲ್ಲ ನಲಿಕೆ ನಲಿತ ದೇಶವಾದ ಏತು ಜನ ಅವರ ತೂಪೆರ ಬಡ ವ್ಯೂಸ್ ಮಲ್ಪೆರ ಐದರಿಂದ ಮಾತ್ರ ಆ ಇನಾಮದ ಮಾನದಂಡ ಲೆಕ್ಕಾಚಾರವನ್ನು ಅಂಚಾದೆ ನಲಿಪುಲೆ ಇನಾಮ ಗೆಂದ್ರೆ ಐದೊಟ್ಟಿಗೆ ಖುಷಿ ಪಡೆ ಸೊಮ್ಮೆ. ಆತ್ಮೀಯ ವೀಕ್ಷಕರೇ, ನಮನ ಮುಲ್ಕಿ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ, ಒಟ್ಟಿಗೆ ಲೈಕ್ ಮಲ್ಪಲೆ, ಅಂಚನೆ ಶೇರ್ ಮಲ್ಪರೆ ಮದ ಪೊರ್ಚಿ. ನಮಸ್ಕಾರ. Thank you.